ಹಲೋ ದಾದಾ. ಡೀಸೆನ್ ಡೀಸೆನ್ ಡೀಸೆಗೆ ರಜೆ ಉಂಡ ಎಲ್ಲ. ಡಿ ಸಿ ರಜೆನಾ? ಉಂಡಾ? ಎಂಚ ಹಿಂಗ ಅರ್ಥ ಇಜ್ಜಿ. ಸ್ಕೂಲ್ಗ್. ಎಂಚ ಎಂಚ? ಎಲ್ಲ ರಜೆ ಉಂಡಾ? ಎಂಕ್ ದಾಲ ಸುದ್ದಿ ಇಜ್ಜಿ. ಸ್ಕೂಲ್ಗ್ ಉಂಡಾ ಎಲ್ಲ? ಈ ತರ ದಾಲ ಸುದ್ದಿ ಇಜ್ಜಿ. ತಿಕ್ಕುವ ರಜೆ. ಪಂಡ್ರೆ ಆಪುಜಿ. ದಾಲ ಒಂಜಿ ಡಿ ಸಿ ಒಂಜಿ ಕಾಲ್ ಮಂತ್ ಕೇನು. ನಂಬರ್ ಉಂಡಾ? ಡಿ ಸಿ ನಂಬರ್ ಉಂಡು, ಕಡಪುಡಾ? ಆ ಕಡಪುಡ್ಲೆ. ಪಾತೆರ್ವ ನೀ? ಆ ಮಾತಾಡ್ಲೆ. ನಿಕ್ಕ ನಂಬರ್ ಕಡಪುಡು ಅಂತೆ. ಹ್ಮ್. ಆನ ಪುದರ್ ಮುಲ್ಲೈ ಮುಗಿಲಾನ ಅವ. ಆ ನಾವು ಮಲ್ಲೆ ಮುಗಿನ. ಎಂಚ ಎಂಚ ಪುದರ್? ಮಲ್ಲೆ ಮುಗಿನ. ಮುಲ್ಲೈ ಮುಗಿಲನ್. ಆ ಮುಲ್ಲೆ ಮುಗಿನ. ಹಾ, ಆರಡೊಂಜಿ ಕಾಲ್ ಮಂತ್ ಕೇನು, ಎಲ್ಲ ಒಂಜಿ ರಜೆ ತಿಕ್ಕುವ ಬಂದ್ ಕೇನು. ಆ. ಅವ ಈ ತರ ಸುದ್ದಿ ಇಜ್ಜಿ. ಓಕೆ ಓಕೆ. ನಿನಗೆ ಎಂಚ ಆಪುಂಡು? ಎಂಕೊಂಚೂರು ಡೌಟ್ ತೋಜುಂಡು. ದಾಯೆ ಪಂಡ ಇನಿ ದೊಂಬು ಇತ್ತನತ, ರಜೆ ಕೊರ್ದು ಡಿ ಸಿ ಒಂಜಿ ಕೆಟ್ಟಿನಲಕ ಆತನ ಅಂಚ. ಅದು ಎಲ್ಲ ಡೌಟ್. ಎಲ್ಲ ಸ್ಕೂಲ್ ಇತ್ತಿನಲಕನೆ ಆಪುಂಡು. ರೆಡಿ ಆಪುನ ಎಡ್ಡೆ, ಪಿದಾಡ್ದು ಪೂರ ಕುಲ್ಲುನ ಎಡ್ಡೆ ಅವ. ರಾತ್ರಿ ಮನೆ ಬರ್ಸ ಬತ್ತುಂಡ ದಾದ ಅನ್ಬೋದು? ರಾತ್ರಿ ಬರ್ಸ ಬತ್ತಂದಣ್ಣ ಪಕ್ಕ ತೂಕ ಇತ್ತೆ. ಬರ್ಸ ಬತ್ತುಂಡ. ಅಂದ್ರೆ ಜೋರ್ ಬರ್ಸ ಬತ್ತನ ಬೊಕ್ಕ ತೂಕ ಎಲ್ಲ ಕೊರುವೆರ್ ರಜೆ. ಇತ್ತೆ ನಿಕ್ಲೆ ಎಲ್ಲಗೆ ಸ್ಕೂಲ್ ಪೋಪುನ ಕಡೆ ಪಿದಾಡ್ಂಡ ಎಡ್ಡೆ ಅವ. ಹ್ಮ್. ರೆಡಿ ಆದ್ ಕುಲ್ಲ. ಹಾ ರಜೆ. ಹ್ಮ್, ಸರಿ, ಓಕೆ. ಬರದ. ಹಾ, ಬರ್ಸ ಬರ್ಪುನ ಬೊಕ್ಕದ ತೂಕ. ಹ್ಮ್.